3 ಕೋಡಿ ಕಾಟೀಬೊಕ್ಕ ಸೋಮೋನ ಬಗ್ಗೆ ಕೋಡೆಮೊರಾನಿದಿಂಚಿ ಭಾರೀ ಚರ್ಚೆಯಾವೊಂದುಂಡು. ಐಕು ಪೂರ್ಣವಿರಾಮ ದೀಪುನ ಉದ್ದೇಶಡು ಶ್ರೀಕಾಂತ್ ಭಟ್ರ ಬೊಕ್ಕ ತಂಡದ ಪರವಾದ ಸ್ಪಷ್ಟೀಕರಣ. 3 ಕೋಡಿ ಕಾಟಿನೊಟ್ಟು ನಮ್ಮ ಮೋಡೆ ಪಾರುಜ್ಜಿ ಪಂದು ಸುಮಾರು ಸಮಯದಿಂಚಿ 3 ಕೋಡಿದ ಅಭಿಮಾನಿಲು ಪನೊಂದಿತ್ತೆರಿಗೆ. ಐಕು ಬೋಡಾದು 3 ಕೋಡಿದಗಲು ನಂದಳಿಕೆ ಟೀಮ್ಡು ಬೇತೆ ಆಯರು. ಒಂದು ಎಂಕಲೆಗೆ ಭಾರಿ ಬೇಜಾರದ ಸಂಗತಿ. 2 ವರ್ಷ ನಮ್ಮ ಒಟ್ಟುಗಿತ್ತಿದು ಮಸ್ತ್ ಪ್ರಶಸ್ತಿ ಪಡೆಯಿನ ಕಾಟಿಗೆ ನಂದಳಿಕೆ ತಂಡದ್ದು ಪೊರ್ಲುಡು ಅಂಚನೆ ಮೋಕೆಡು ಶುಭಕೋರೊಂದುಲ್ಲ. ನನವರಿದಿನ ಕಂಬುಲಗು ಮೋಡೆನೊಟ್ಟು ಪಾರ್ರಿಗೆ ಒಂಜಿ ಎಡ್ಡೆ ಎರುಬೋಡು ಪಂದು ಭಟ್ರು ನಾಡೊಂದಿತ್ತೆರು. ಆ ಪುರ್ತುಗು ಬೋಳಾರ ತ್ರಿಶಾಲ್ ಪೂಜಾರ್ಲು ಮಾಳದ ಸೋಮೋನು ಆರ್ನ ಕಿದೆಕ ಕನದಿತ್ತೆರು. ಆತಿ ಎಲ್ಲೆ ಪ್ರಾಯದ ಎರು ಜೂನಿಯರ್ಡೆ ಚಾಂಪಿಯನ್ ಲಾತಿನ ಎರು ಸೋಮು ಅಡ್ಡಪಲಾಯಿಗೆ ಈತ್ ಬೇಗ ಪೋವೇರುಗು ಬಲ್ಲಿ ಪಂದು ಅಂಚನೆ ನಮ್ಮ ಮೋಡೆಗೆ ಎಡ್ಡೆ ಜೋಡಿಯಾಪೆ ಪನ್ಪಿನ ಉದ್ದೇಶಡು ಸುಮಾರು 14 ಲಕ್ಷ ರೂಪಾಯಿ ಕೊರ್ದು ಸೋಮೂನು ಇನಿತಿದಿನ ಆರ್ನ ಕಿದೆಕ ಕನುತೆರೆ ನಮ್ಮ ಶ್ರೀಕಾಂತ್ ಭಟ್ರು. ಅಂಚನೆ ಬೋಳಾರದರೆಗೆ ಗಿಡಾವರೆ ಏರು ಬೋಡು ಪನ್ಪಿನ ಉದ್ದೇಶಡು ಚಾಂಪಿಯನ್ ಕುಟ್ಟಿನ ಅಗಲ ಗಿಡಾರೆಗು ಕೊರ್ತೆರು. ಈ ಸೀಸನ್ ಕಂಬುಲ ಮುಗಿದು ಕೂಡ ನಮ್ಮ ಕಿದೆಕ್ ಬರ್ಪೆ ಬೊಕ್ಕ ನಮ್ಮ ಆರೈಕೆ ಎಡಿತ್ತದು ಬರ್ಪಿ ವರ್ಷದ ಕೂಟಗು ಕೂಡ ಬೋಳಾರೆಗು ಪೋಪೆ. ಚಾಂಪಿಯನ್ ಕುಟ್ಟಿ ಭಟ್ರು ಬೊಕ್ಕ ಆರ್ನ ಇಲ್ಲದಗಲೆ ಮೋಕೆದ ಮಗೆಯಿತ್ತಿಲೆಕ್ಕಾಯಿ ಐನ ಸೇಲ್ ಮಲ್ಪುಜ್ಜೇರೆ. ಚಾಂಪಿಯನ್ ಕುಟ್ಟಿ ಬಲ್ಲುಡು ಪಾರ್ದು ಬಹುಮಾನ ಪಡೆದು ಚಾಂಪಿಯನ್ ಪನ್ಪಿನ ಪುದರು ಪಡೆಯಿಲೆಕ್ಕನೆ ಅಡ್ಡಪಲ ಇಡ್ಲು ಚಾಂಪಿಯನ್ ಆವುಡು ಪಂದ ಆರೈಕೆ ಮಲ್ತೊಂಡುಲ್ಲ. ನನದ ಕಂಬುಲಡು ಮೋಡೆ ಬೊಕ್ಕ ಸೋಮು ಎಡ್ಡೆ ಮಲ್ತು ಪಾರ್ದು ನಂದಳಿಕೆದ ಹಿರಿಮೇನು ನನಾತು ಮಿತ್ತು ಕೊನಾವುಡು ಪಂದು ಮಾತೆರ್ಲು ದೈವದೇವೇರಡು ನಟೋಣವು. ಧನ್ಯವಾದಲು.